ಮಾತಿರ್ಲ ಯಾನಿಕಲ್ಲ ಇಂಕಲ್ ತೊಗೊಂದಿಲ್ಲ ಸಿದ್ಧಾರ್ಥನ ನಿಲ್ಲಗ ವನಸ್ಸಿಗೆ 1 ಗಂಟೆ ಬರ್ರಿ ಅಂತೀರಿ ಗಂಟೆ ಮೂಜಾಡು ಸಬ್ಸ್ಕ್ರೈಬರ್ ಬರ್ತೇರಿ ಇಲ್ಲಾಗ ಎಷ್ಟ್ನಾಗ 2 ಚಾಕ್ಲೇಟ್ ತಂದಿರ್ತೀರಿ ಕ್ಯಾಡ್ಬರಿ ಡೈರಿ ಮಿಲ್ಕ್ ಮುಂಬೈಡ್ಲ ಕ್ಯಾಡ್ಬರಿ ಡೈರಿ ಮಿಲ್ಕ್ ತಿಕ್ಕಂಡ ಅಂಚಾರ ಪಾತಿರ್ 3 ಗಂಟೆ ಏನು ಗೊತ್ತೈತಿ ಅಂಚ ರಮೇಶರ್ ಬಂಜೇರು ತೂ ಬರೋದು ಅದಾನೆ ಗೊತ್ತಿಂಗಲ್ ವನಸ ಹಾಕಿದ್ದು ನನಗೆ ಮಾಸ್ಕ್ ಮನ್ಪಂದಿದ್ದೆ ಉತ್ತಮಟ್ಟ ಸ್ಪೆಷಲ್ ಮಾಸ್ಕ್ ಗೋಡೆಗೆ ತನ್ನಿ ಆದಿಯಲ್ಲಿ ಮಾರ್ಕೆಟ್ ಉತ್ತಮ ಮಾಸ್ಕ್ ಕೆಲವು ಐಟಮ್ಗೆ ತೊಂದ್ರೆ ಬಾಂಬೆ ಬರೋಣ ಈಗ ನೋಡೆಲ್ಲ ಹೋಗ್ತಿದ್ದ ಕೊರೋನಾ ಅದು ರೂಮ್ ತಂದಿನಿ ನಮಗೆ ಲಂಚಿಗ ವನಸ ಎಲ್ಲ ಇದೆ ದಾದಾಪುರ ಮಲ್ದಿದ್ದೆ ತೂಕ ಮತ್ತು ಮೂಲ ಮಾರ್ಗ ಸಮಾಜಿ ಕ್ಯಾಮರಾ ಬಂದ ಹೆಂಗಲ್ಲ ಅದೇ ಕ್ಯಾಮರಾ ಮಿಲ್ಕ್ ಶೇಕ್ ಒಂದುಂಡು ಮತ್ತೆ ಅದಕ್ಕೆ ಕ್ಯಾಮರಾ ವಿಡಿಯೋ ಸಮಾಪ್ತಿ ಪಂಡ್ರೆ ವಿಡಿಯೋ ಸಮಾಪ್ತಿ ಪಂಡ್ರೆ ದೇವನ ಮಾರ್ಗ ಸಮಾಜಿ ಅಂಚೆ ರಿಕ್ಷಾ ಹೋದಲ್ಲ ಇದು ರಿಕ್ಷಾ ರಿಕ್ಷಾಲು ಮುಕ್ತ ರಿಕ್ಷಾಲ ದಾದ ಪರಕೊಂಡ ಸೌಂಡ್ ಬೇರ್ತದೆ ಕೊಟ್ರ ಸಿ ಎನ್ ಜಿ ಕೊಟ್ಟರು ಗಾಂಡು ಮಸ್ತಿ ನಮಗೆ ಮಾತ್ರ ಮಾಡ್ಕೊಂಡು ಹಚ್ಚಿನ ಕೆಲವು ಜೋಕು ನೆತ್ತ ಮಫ್ಲರ್ ಒರಿಜಿನಲ್ ನಾರ್ಮಲ್ ನೆಕ್ಕು ದಾಲ ಆಲ್ಟ್ರೇಷನ್ ಬಂದಿದೆ ಅಂಚ ಬಡ ಜೋರ ಒಂದುಂಡು ಹೋಯ್ ಅಡೆಬೋದು ತಿಕ್ಕ ಎಂಜಲು ತೂಕ ದಾದಾಪುರ ತಯಾರಿ ಮಲ್ದಿರು ತೂಕ ಹಾಗೆ ಸೆ ರೈಟ್ ಲೇಲು ನಾನು ಒಡೆ ಬುಚ್ಚಿ ನಾನು ಹೆಂಗೆ ಊರ್లో ಬರ್ತೀನಿ ಅರ್ನ ಇಲ್ಲಾಡ್ ದಿಕ್ಕಗ ಬೈ ಸಿದ್ಧಾರ್ಥ್ ಬೈ ನಮಸ್ಕಾರ ಸಿದ್ಧಾರ್ಥನ ಇಲ್ಲ ಬತ್ತಾ ಮೇರ್ ಮಮ್ಮಿ ಮೇರ್ನ ಡ್ಯಾಡಿ ಮೇರ್ ಮಗ್ಗಿ ನಮಸ್ಕಾರ ಎಂಕುಲಂಜಿ ಮೂಜನ ಲೇಟ್ ಆಡೆ ಎಂಕುಲ್ದ ಆಗುತ್ತೆ ನೆಂಜ ಸಬ್ಸ್ಕ್ರೈಬರ್ ಬರ್ತೇರು ಅಚಾನಕ್ ಬತ್ತೀನಿ ಮಗ ತೆಗೆದು ಬೈ ಅದೇನು ಬೊಂಬೈದ ವನಸ್ ಬರ್ತಿನ ಟೈಮ್ ಉಂಟೆ ಬರ್ತಾರೆ ಎಂಕಲೇ ವನಸ್ತ ಟೈಮಿಂಗ್ ಹೆಚ್ಚು ಈಗ ನಾಡೆ ವನಸ್ ಓಕೆ ಅಂಚೆ ಮತ್ತೆಂದ ವನಸಾಂಡು ಸಿದ್ಧಾರ್ಥ್ ಬೈನ್ ಇಲ್ಲಾಡು ಅಮ್ಮ ಕಾಂಡೆ 6 ಗಂಟೆ ಲಗ್ದರಿ ಬಾರ್ಲಾಯ್ ಕಾಂಡಿಲ್ಲ ಮಟನ್ ಚಿಕನ್ ರೊಟ್ಟಿ ಇತ್ತಂಡು ಊರುಡು ಉನ್ಲೆಕ್ಕಾಂಡು ಬಾರಿ ಖುಷಿ ಆಂಡು ಅಂಚ ನಮ್ಮ ದಾದ ಬನ್ನಿ ವನಸ್ ಒಂಜಿ ಬಾರ್ಲಾಯ್ಕಾಂಡು ಅಂಚೆ ಚಿಕ್ಕು ಜ್ಯೂಸ್ ಉಂಟು ಮುಸಂಬಿ ಜ್ಯೂಸ್ ಉಂಟು ಬಾರಿ ಖುಷಿ ಆಂಡು ಮಾತ್ರ ಬರೋಡು ಇಲ್ಲಾಡು ಒಂದಿನ ಕುಂದು ಬೋಡು ಬಲೆ ಬಲೆ ರೀಲ್ಸ್ ದಾಲ್ ಬಲೆ ರೀಲ್ಸ್ ದಾಲ್ ನಮ್ಮ ಬಾರ್ಲಾಯ್ಕ್ ರೀಲ್ಸ್ ಮಾಡ್ಬೇರು ಬೇರೆ ನಮ್ಮ ಏನಪ್ಪ ಉದಾರ ಅಶ್ವಿನಿ ಆತೇನೆ ಅಶ್ವಿನಿ ಸಿದ್ಧಾರ್ಥ್ ಕೋಟಿಯನ್ ಬಂದು ಮೊಕಲ್ನ ರೀಲ್ಸ್ ಎಲ್ಲ ಬಾರ್ಲಾಯ್ಕೊಂಡು ತೂಲೆ ನಾನು ಒಂದೆಟ್ಟು ಪಾಡ್ದತ್ತೆ ಸ್ಟೋರಿಡ್ ಬಾರ್ಲಾಯ್ಕ್ ಒಂಜಿ ರೀಲ್ಸ್ ಮಾಡ್ಬೇರು ಮೇರ್ಲಿ ಹೀರೋ ಮೂಲು ಏನು ಮೇರೆ ರೀಲ್ಸ್ದ ಹೆಡ್ ಅಂಚೆ ನಮ್ಮ ಚಾನಲ್ ತಗೊಂದಿಲ್ಲ ಅಂಚೆ ಬಿರಾವಡು ಇಲ್ಲ ಬೈದಿನ ಬಿರಾವದಿಲ್ಲ ಅಂದ್ ನಿಂಗಲ್ ಪೂರ ಇಲ್ಲ ಬೈದಿನ ಬಾರಿ ಖುಷಿ ರಡ್ಡು ಸರಿ ಬತ್ತೆ ಅಲ್ಲ ಮೇರ್ನಿಲ್ಲ ವನಸ್ ಮಲ್ತು ಪೋಯೆ ಅಂಚೆ ಮೇರ್ ಬರ್ಬೇರೆ ಅಜ್ಜದು ಓಡಿಲ್ಲ ಅದು ಎಕ್ಕೊಡು ಮಗಲೇ ಗೋಗು ನಮ್ಮ ಆರ್ನ ಪುದರೇನ ನಮ್ಮ ಲೋಕೇಶ್ ಪೂಜಾರಿ ಆರ್ನಂಜಿ ಅವರು ಒಂದು ಪುರ ಉಂಡು ಹೋಮ್ ಸ್ಟೇ ಪುರ ಉಂಡು ಬರ್ತಾರೆ ಪುರ ಅಂಚೆ ಮೇರೆಗೂ ಗೋವಾನೆ ತೋಜ ಬಾತು ಜೇರಿ 2 ಜನ ಉಲ್ಲೇರು ಮಕ್ಕಳು ಪೈಲಾನ್ ಗೋವಾ ತುತ್ತು ಜೇರಿ ಮೇರೆ ಲೈಟ್ ಹೌಸ್ ಅಂಚ ಊರು ಬತ್ತನ ಇರೆಗ ಊರು ಪೂರ ಯಾನೆ ತಿರ್ಗ ಎನ್ನ ಹಿಮಾಲಯ ಬೈಕಲ್ ಕುಲ್ಲು ಬರದೆ ಗಾಡಿ ಬೈ ಗಟ್ಟಿಡ್ ಕುಲ್ಲೋಡು ಮಾತ್ರ ಊರು ಬತ್ತನ ಬರ್ಪ ಹೆಂಗಲಿ ಒಂಜಿ ದಿನ ಬತ್ತ ಸ್ಟೇ ಆವಡು ನಾನು ಒಂಜೇ ದಿನದ ಮನ್ಪಿನ ಬಡ್ಚಿ ದಿನ ಕುಲ್ಲು ಒಂಜೇ ದಿನದ ಪಂಟೆ ಇರೋದು ಮನ್ಪಿನ ಬಡ್ಚಿ ದಿನಲ್ಲ ಕುಲ್ಲಲಿ ಅಂಚ ಎಂಕುಲ್ಲ ಬಿದಾಡೊಂದುಲ್ಲ ಚರ್ಚ್ ಗೇಟ್ ಒಂಚೂರು ಬೊಂಬೈ ತೂತು ಜರ್ಗೆ ಇಂಡಿಯಾ ಗೇಟ್ ಮೇರೆ ರಮೇಶ್ ಮರಿಲ್ ಲೈನ್ಸ್ ಪೂರ ಬೋರಂಡುತ್ತೆ ಸುರುಟು ಕೇನೋಡ ಅಂದ್ರೆ ಮತ್ತೆ ಬಂದುಂಡ ಜಂಗ ನೀರು ಓಮದಿ ಲೆಕ್ಕ ತಾನ ಬೋರಂಡು
ಅಂಚ ತಿಕ್ಕಗ ನೆಕ್ಸ್ಟ್ ನಮ್ಮ ನೆಕ್ಸ್ಟ್ ವಿಡಿಯೋಡು ಅದ ಮುಟ್ಟ ಮಾತೇರಲ್ಲ ಸೊಲ್ಮೇಲ್ ಬಾಯ್ ಬಾಯ್. ಸಿದ್ಧಾರ್ಥ ಬಾಯಿನ ಇಲ್ಲಾಡು ವನಸ್ ಮಲ್ತ ಬಜ್ಜಾರ ಮಟನ್ ಕೋರಿ ಇಂಗ್ಲಿಷ್ ಕೋರಿ ಇತ್ತು ಇಂಗ್ಲಿಷ್ ಕೋರಿ ಇತ್ತು ಬಾರಿ ಮಟನ್ ಅಮ್ಮ ಬಕಾರ್ನ ಮಿಸಸದೆ ಬಾರ್ಲಾಗ ಅದ್ರ ಅಡಿಲ್ ಬಜ್ಜಾರ ಉಂಡಿದ್ದೆ ನನ್ನ ಕರ ಕೊಡದಮ್ಮ ಚರ್ಚ್ ಗೇಟ್ ಬರತ್ತ ಅವು ಗಂಟೆ ಐನಾಡು ಅಕಂಡ ಪಾತಿರ್ದು ಟೈಮ್ ಪೋಯಿನ ಗೊತ್ತಾಜಿ ಅಂಚತ್ತೆ ಎಂಕುಲು ಉತ್ತನ್ ಬತ್ತ ಗೀರ್ಗನ್ನತ್ತೇನ ಗೀರ್ಗರ್ದನ್ ಘಾಟ್ ಗೀರ್ಗರ್ಗನ್ ಘಾಟ್ ಅಂತ ಉಂಗ್ಲಿ ಇಡಲ್ಲ ಗಿರ್ ಅಂತ ಬರ್ತದ ಎಂಕಲು ಹೆಚ್ಚಿ ಮುಂಬೈ ಕಡೆ ಡಾನ್ ನಕ್ಕದಜ್ಜ ನಿಂಕಲು ಮುಂಜಾನ ಅಂಚ ಉತ್ಕನ್ ಚರ್ಚ್ ಹೋಗುದಿಲ್ಲ ಉತ್ಕನ್ ಚರ್ಚ್ ಸ್ವಲ್ಪ ಒಂದು ಏರಿಯಾ ಹೋಗ್ಬೋದು ಒಂದು ಬರ್ಪುಣಿ ಗಡಿಬಿಡಿ ಬರ್ಪುಣಿ ಉತ್ತನ್ ಚರ್ಚ್ ಮಗಲೈತೆ ಉತ್ತನ್ ಚರ್ಚ್ ತರ್ಪವೇನು ಅವು ಆಯ್ತಾ ಪುದಾರ್ ವೆಲಂಕನಿ ಚರ್ಚ್ ಎಂದು ದುಂಬು ಅನುಭವ ಅಂತೆ ಒರಿಯಪ್ಪನ ಪೋದು ಕುಲ್ದು ಅವಲಂತೆ ರೆಸ್ಟ್ ಮಂತ್ ಬರುಂತೆ ಬರ್ಲ ಆಯ್ತಾ ಎಡ್ಡೆ ಜಾಗ ಒಂಜಿ ಪ್ರಶಾಂತವಾದ ವಾತಾವರಣ ಬೀಚ್ ಅಂಚಿಡ ಬೀಚ್ ಇಂಚಿಡ ಚರ್ಚ್ ಮಾರದ ಬರಿಟಿ ಅಲ್ಲ ಅಡಿಗೆ ಮೂರು ಸೈಪೋಲ ಮಾರ ಕ್ಯಾರೇಜ್ ಕ್ಯಾರೆಲ್ಲ ಹಚ್ಚಿ ಒಲ್ಲೆಲ್ಲ ನಮ್ಮಲ್ಲ ಅಂತೀವಿ ಅಡಿಗೆ ಸೈಪಲ್ ಅಂತ ಹಿಂಗೆ ಎತ್ತಿನ ಗುರಿ ನಾಡ್ದು ಬಾಡೋದಿಲ್ಲ ಅಂಚ ಎಂಗುಲ ಅಡಿ ಪೋದುತ್ತೆ ದಿಕ್ಕದ ಮೂಲತೆ ಕ್ಯಾಮರಾ ಬತ್ತಾರಲ್ಲ ಅಪ್ಪಡಿ ಬಾರಿ ಬಂಗ ಅಪ್ಪನಿಗೆ ಗೊತ್ತನ್ರಿ ತಿರ್ತು ಬಿಡು 15,000 ಕೂಡ ಡಿಸ್ಪ್ಲೇದು ಹೆಂಗಲ್ಲ ಒಂದಿದ್ದೇವೇನ ಸಣ್ಣ ರೂಪ ಪೂಜೆ ಹೆಂಗಲ್ಲ ರಿಕ್ಷಾಡು ಸಣ್ಣ ರೂಪ ಮಿತ್ತು ಬತ್ತ ಲೊಕೇಶನ್ ತಾಜತ್ತೆ ರಿಕ್ಷಾದ 300 ರೂಪಾಯಿ ಮಂಡಿ 30 ಕಿಲೋಮೀಟರ್ ಸ್ಪೀಡ್ ಹಿಡ್ಕೊಂಡು ಅಂಚ ಅದು ಕ್ಯಾಮರಾ ಬಂದಂತು 300 ರೂಪಾಯಿ ಮನ್ನೇಕ ಇಂಪ್ಲಿಂದ ಚರ್ಚ್ ಮಾಡ್ತೀವಿ ಚರ್ಚೆ ಫಸ್ಟ್ ಟೈಮ್ ರಮೇಶರು ಬೊಂಬಾಯಿ ಬತ್ತಿ ಚರ್ಚೆ ಮಾಡ್ತೀವಿ ರಿಕ್ಷಾದ ಇಡ 150 ರೂಪಾಯಿ ಬಂತೆ ತಾಯಿನ ಒಡೆ ಮುಟ್ಟ 150 ಹೋಗಿ ಗೊತ್ತಿತ್ತು ಪಕ್ಕ ನಡ್ಕೊಂಬೋಡ ಅಂತ ಅಂಚ ತಿಕ್ಕಗ ನಮ್ಮ ಉತ್ತನ್ ಬೀಚ್ ಬಾರಂಜಿ ಶೋಕದ ಬೀಚ್ ಉತ್ತನ್ ಬೀಚ್ ಬಂದು ಇಲ್ಲು ನಮ್ಮ ಬೈಂದಾರ್ ಹಿಡಿದು ಸಾಧಾರಣ ಒಂಜಿ 10 ಕಿಲೋಮೀಟರ್ ಉಂಟು ಮೂಲೊಂಜಿ ವೆಲಂಕನಿ ಚರ್ಚ್ ಬಂದಲ್ಲ ಉಂಟು ದುಂಬೆನು ಒರಿ ಬರೋಂತೆ ನೆಟೆ ಒರಿ ಆಯ್ತಾರದಾನಿ ಒರಿ ಬತ್ತೊಂಜಿ ಕುಳ್ಳೊಂಜಿ ಮೈಂಡ್ ಒಂಜಿ ಫ್ರೆಶ್ ಆವಂತನು ಮೂಲು ಗಾರ್ಡನ್ ಮಕ್ಕ ಕುಲ್ಲರೆ ಪುರ ಗಾರ್ಡನ್ ಟೈಪ್ ಪೂರ ಉಂಡು ಮಕ್ಕ ಚರ್ಚ್ ಉಂಡು ಬಾರಿ ಶೋಕದ ತೋಲಿ ಬಾರಿ ಶೋಕದ ಒಂಜಿ ವೆಲಂಕನಿ ಚರ್ಚ್ ಬಂದು ಬೈಂದಾರ್ದ ವೆಲಂಕನಿ ಜೋಕುಲ್ ಪೂರ ರೀಲ್ಸ್ ಎಲ್ಲ ಪೂರ ಮಲ್ತಂದಿಲ್ಲ ಬಾಂಬೆದ ರೀಲ್ಸ್ ತೋಲಿ ಬಾರಿ ಒಂದು ಸೋಕದ ಚರ್ಚ್ ಉಳ್ಳಾಡಿಯನ್ನು ವೀಡಿಯೋ ಮಲ್ದಿಜಿ ಬರ್ತಲ್ಲ ಬಂದು ಬರ್ಚಂದ್ ದೇವಸ್ಥಾನ ಮನ್ಪು ಜನ ಅಂಚ ಬಂದ ಪರ್ಮಿಷನ್ ನೀಚಿ ಐಕೋಸ್ಕರ ಪರ್ಮಿಷನ್ ಉಪ್ಪುಜಿ ಪಕ್ಕ ಎಡ್ಡೆಲ್ಲ ಅಪ್ಪುಜಿ ಐಕೋಸ್ಕರ ಅದು ದೇವಸ್ಥಾನ ಉಳ್ಳಾಯ್ದು ಹೋಯ್ತಲ್ಲ ಮನ್ಪು ಅಂಚ ಮೂಲು ಬೀಚೆಲ್ಲ ತೋಲಿ ಬಾರಿ ಶೋಕದಂಜಿ ಬೀಚ್ ಮಸ್ತ್ ಜನ ಬರ್ಪೇರು ಮೂಲು ಐತಾರದಾನಿ ಅಂಚ ವೀಕೆಂಡ್ ಪೂರ ಅಂಚ ನಮ್ಮ ಕೃಷ್ಣೇರುಲ್ಲೇರು ಎಂಚ ಏರ್ನೊಂಜಿ ಎಂಚ ಮುಂಬೈ ಬರ್ತದು ಮಲಮಲ್ಲ ಜಾಗಲ್ಲೇ ತಂಬೋಜಿಡ ಕನ್ನಡಕ್ಕೆ ಗೆತ್ತರಿದ್ದ ಕನ್ನಡಕ್ಕೆ ಬನ್ನ ಕೊರೋನಾ ಏನಿರ್ದೆ ಮಾಸ್ಕ್ ಎಲ್ಲ ಕೊರೋನಾ ಕಡ್ಡಾಯ ಕಣ್ಣಗಿಲ್ಲ ವೀಡಿಯೋ ಮಾಡ್ಕೊಂಡು ಅಂದ ತಿರ್ಜಾಬಿಡ ಹೈಟೈಟ್ ಮಾರ್ಗ ಪೂರ ಕರ್ತು ಬಾರ್ದಿರು ಬನ್ನ ತುಯ್ಯಾರದ 2 ಜನ ಬೂರಿಯರು 2 ಜನ ಎದುರೇ ಬತ್ತು ಪೂರ್ನ ಒಂಜಿ ಪೊನ್ನುಲತ್ತಲು ಗುಜ್ಜ ಬೂರ್ಲೆಕ್ಕ ಬುರಿಯರು ಯಾನು ಎಂಕಲ್ಲ ಗಾಡಿದ ಅಡಿಕೆ ಬುರಿಯರು ನಿನ್ಗೆ ಹೆಂಗ ಹೊರಡು ಒಂದು ಮತ್ತೆ ಒಬ್ಬಯ್ಯರು ಓವರ್ಟೇಕ್ ಮಲ್ತಂಬೋದು ಎದುರು ಹೋದು ಬೂರ್ದ ಆತನು ಏನು ಪಂಡೆ ದಾನಿ ಮೊಗಲಿ ಅಮ್ಮಸರ ಅಂತ ಹೋದಾನಾಗ ಎದುರ್ದಾಯನ ಒಂಜಿ ಲೈಟ್ ಬತ್ತೊಂದು ಮಾರ್ಗೋಡು ಪೀರಿಯಡ್ ಒಂದು ಆದ್ಲ ಅಮ್ಮಸರ ಬೀಚ್ ತೂಕಂದ ಅಮ್ಮಸರ ಅಂಚ ಹೆಂಗಲ್ಲ ಅಜ್ಜರ್ಲ ಡ್ರೈವಿಯರ್ ಎಡ್ಡೆತ್ತಿರು ಗುರಿನ್ ಪೂರ ನಾಡೊಂದು ಬಾಳು ಅಂತೀರಾರು ಅಂತ ಬೇರೆ ಸೊಂಟಗೆ ಎತ್ತೇರು ಮಾತ್ರ ಕಾಲಿಂಜ 2-30 ರೂಪಾಯಿ ಕಮ್ಮಿ ಪರೇನು ಆ ರೀತಿನ ಗುರಿಕ್ ಬಾಡು 30 ರೂಪಾಯಿ ತಗ್ಗಿ ನಮಗೆ ಲೆವೆಲ್ ಮಂತೀರ ಲೆವೆಲ್ ಆಂಡ್ ಅಂಚಂಗ್ಲು ಬೀಚ್ ಕುಲ್ದತ್ತಲೆ ಬಾರಿ ಶೋಕದ ನಮ್ಮ ತಿರ್ತು ಪೋಯಿ ತಿರ್ತಡ್ಲ ಬಾರಿ ಶೋಕು ಜೋಕುಲು ರೀಲ್ಸ್ ಪುರ ಮಲ್ತೊಂದುಲ್ಲೇರು ತಿರ್ತಡು ಅಂಚ ರಮೇಶರ್ಲೇರು ಓಹ್ ಈ ಜನಕ್ಕೆ ಹಿಂದಿಲ ಬರ್ಪುಜಿ ಮಾರ ತಬಡ ಪೋಚಿ ತಿಕ್ಕಿನ ಕಳ್ಳ ಬಕ್ಕ ಹಿಂದಿ ನೈ ಅಂದ್ ಹಿಂದಿ ಕಿದರ್ ಗಯ ಹಿಂದಿ ನೈ ಅಂದ್ ಬಂಡೆ ಡೈರೆಕ್ಟ್ ಉಡಂಜಿ ಲೊಕೇಶನ್ ಬೋಪ ತೂಕ ಅವು ತೀರ್ಥ ಪೂರ ಲೊಕೇಶನ್ ಎಂಚಂಡು ತೂಕ ಲೊಕೇಶನ್ ಲೊಕೇಶಿ ಮೂಲ
ಇದಾಯ್ತ ಪೂರ ಸೀನ್ ಬಾರಿ ಲಾಯ್ಕೊಳ್ತಲೆ ಅದೇ ಕೃಷ್ಣೇರ್ ಬತ್ತೆ ಇರ್ತಲೆ ಒಂದು ನಮ್ಮ ಕೃಷ್ಣೇರ್ ಬತ್ತೆ ಸಂಕ್ರಾಂತಿ ಕತ್ತಲೆ ಬೇಗ ಆಗ್ತದೆ ಅಂತ ನಮ್ಮ ಬೊಂಬೆ ಹಿಡ್ಪುರ ವಾ ಕತ್ತಲೆ 5:30 ಗಂಟೆ ಏನು ಮಾರ ಕನ್ನಡಕ್ಕೆ ಪುನಃ ಪುನಃ ತಲೆಕನೆ ಅಲ್ವ ನಾನು ಕನ್ನಡಕ್ಕೂ ಬಾಡ್ದು ಪುನ್ನಮೆಗೆ ಕತ್ತಲೆ ಆತನಿಗೆ ಈತ ಶೋಕು ಪೂರ ತೋಜೊಂದುಂಡು ಮೂಲು ಕತ್ತಲೆ ಆಗ್ತೀನಿ ನಟದಲ್ಲಿ ಕ್ಯಾಮರಾ ಮಾಡ್ತಾರೆ ಹಾಗೆ ತೋಜನ ಅಂದ್ರೆ ಕತ್ತಲೆ ಆತ ಜೊತೆ ಕೊಟ್ಬಿಡ್ತಾನೆ ಅಂದ್ರೆ ಅದು ಕತ್ತಲೆ ಆಗ್ತಾನೆ ಮಾರ ಈ ನೆಟ್ ಕ್ಲಾಸ್ ಉಂಟಿಯಾ ಈ ಕ್ಲಾಸ್ ಮಲ್ಟಿ ಕ್ಲಾಸ್ ಅವು ಮೂರು ಮಾತ್ರ ಕಲ್ಲು ಬರ್ತದೆ ನಮ್ಮ ಪಟ್ಟ ಇದಕ್ಕ ಲೈಕ್ ಸೀನ್ ನಮ್ಮ ಪಡುಕೆರೆ ಬೀಚ್ದ ಲೆಕ್ಕ ಮೂಲೊಂಚೂರು ಡಿಫ್ರೆಂಟ್ ಉಂಟು ದೇವನಗ ಕಂತು ಬಾಡ್ದಿನ ಕಲ್ಲತ್ತ ಅವಳು ಇತ್ತಿನ ಕಲ್ಲು ಐಲ್ಯಾಂಡ್ ಅವು ಓಲ್ ಅವ್ರು ಗುಜರಾತ್ ತೋಜು ಫಿರೋಡಿ ಇಂಚ ನೋಡಿ ಹೋಗ್ಬಿಡಿ ರೈಟ್ ಓ ಅಂಚೆ ಸೀದಾ ಬೊಂಡ ಉದ್ಯಾರ ಏನೋ ಒಂದಕ್ಕೆ ಹೋಯ್ತೀನಿ ನಮ್ಮ ಇಂಚು ಬೊಂಡ ಮಲ್ಪೆ ಮಟ್ಟುಡಿಲ್ಲ ನಾನು ಚಂದಮ್ಮ ಭಾರಿ ಶೋಕುಂಡು ತುಕ ಅಂಚು ಬೋತುಕ್ಕ ನಾನು